ಒಂಬನೇ ವರ್ಷದ ಕುಟ್ಲದ ರಾಮಲಕ್ಷ್ಮಣ ಜೋಡಕರೆ ಕಂಬಳ ಕೊಟ್ಟಾಡು ಬಳ್ಳದ ಎಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತಿದ್ದೀರಿ. ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೇರ್ ನೇರ್ಲು ಈ ಸರ್ತಿದ ಕಂಬಳ ಕೊಟ್ಟಾಡು ಇಂದು ನಾಲ್ನೇ ಫೈನಲ್ ಪಲ್ಲೆ ಎಂಚ ಒಂದುಂಡು ಫೈನಲ್ ಖುಷಿ ಆವೊಂದುಂಡು ಎರ್ಲು ಪಾರೊಂದುಲ್ಲ ದಿನೋಡ್ ದಿನ ಸುತ್ತೂರ್ದು ಇಂಪ್ರೂವ್ಮೆಂಟ್ ಆವೊಂದುಂಡು ಇನ್ನಿ ಬಾರಿ ಶೋಕ್ ಬಾರಿ ಜೋಡಿ ಮುರಲ್ಲ ಪಾಡ್ದಂಡೆ ಮುರಲ್ಲ ಫೈನಲ್ ಎಡ್ಡೆ ಟೈಮಿಂಗ್ ಬೈದಂಡೆ ಇಲ್ಲಿ ಎರ್ಲು ಪಾರ್ಯ ಎರ್ಲು ಟೈಮಿಂಗ್ ನ ತೀರು ಬಾರಿ ಪಾರ್ಯ ಶೋಕ್ ಬಾರಿ ಲೈನ್ ಪಾರೊಂದುಲ್ಲ ಎರ್ಲು ತೊಂದರೆ ಇಚ್ಚಿ ಗಿಡ ಇನ್ನೇ ಸೀನನ್ನೆ ಶ್ರೀನಿವಾಸ್ ಗೌಡ್ರು ಮಿಜಾರ ಅಶೋಕ್ಪುರ ನಾಲ್ ಸರ್ತಿ ಲಾರೆ ಗಿಡ ನಾಲ್ ಫೈನಲ್ ಅರೆಗೆ ಅಂದಂದ ಅರೆಗೆ ಪಾರ್ ನೀರು ರೈಟ್ ಮುರಂದ ಫಸ್ಟ್ ಇನ್ನಿತ್ತೆ ಕೂಡ ಫೈನಲ್ ಬತ್ತೀನಿ ನಮ್ಮ ನನೈತೆ ಒಂಜಿ ಫೈನಲ್ ಆಯರುಂಡು ಅವು ಬೊಕ್ಕ ಬತ್ತು ಕರೆಕ್ಟ್ ಸ್ಪರ್ಧೆ ಫೈನಲ್ ಒಂದು ಬೊಗ್ಗು ಒಂದು ಪುಚ್ಚೊಟ್ಟದ ಕಂದಿನ ನಿತ್ಯ ಜೂನಿಯರ್ ಉಂಡು ಲಡ್ಡಲ ಜೂನಿಯರ್ ಉಂಡು ಒಂದು ಉಲೆಪಾಡಿ ಬಡಗು ಮನೆ ಅಕಲ್ನ ಒಂದಲ್ಲ ಜೂನಿಯರ್ ಡೇ ರಾಜಿ ಇತ್ತೆ ಪುನೇರ್ಮಾಲ್ಡ್ ಲಡ್ಡಲ ಜೂನಿಯರ್ ಡೇ ಉಂಡು ಕಂಜಿಲೆ ಸುರುತ ಕಮ್ಲ ಎಂಗ್ಲೆ ಒಂತ ಪ್ರಾಬ್ಲಮ್ ಆದ ಎಂಗ್ಲು ಬುಡ್ದು ಬತ್ತ ಬಿರ ಒಂತ ಪ್ರಾಬ್ಲಮ್ ಆಂಡೆ ಬೊಕ್ಕ ಮೂಜಿ ಕಮ್ಲಾಡ್ ಬೇರೆ ಬೇರೆ ಫೈನಲ್ ಬರೋದು ಇನಿ ಫೈನಲ್ ಇನಿ ಮೆಡಲ್ ಗ್ಯಾರಂಟಿ ರಾಮಕರತ್ತ ಬೆಳವಟ್ಟರಡಿ ಪುತ್ತಿಗೆ ಮತ್ತು ಕೌಶಿ ಕೆರೆಕಲಬೀಶ್ವರ ರಥ ನಂಬರ್ 11:41 11:67 ಪುತ್ತಿಗೆ ಮತ್ತು ಕೌಶಿ ಕೆರೆಕಲಬೀಶ್ವರ ರಥ ನಂಬರ್ ಒಂಬನೇ ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟದ ಫೈನಲ್ ವಿಭಾಗದ ಎರಡನೇ ಬಹುಮಾನ ಒಂಬನೇ ವರ್ಷದ ಕುಟ್ಲದ ರಾಮಲಕ್ಷ್ಮಣ ಜೋಡಕರೆ ಕಂಬಳ ಕೊಟ್ಟಾಡು ಬಳ್ಳದ ಎಲ್ಲೆ ವಿಭಾಗಡು ಒಂಜನೇ ಬಹುಮಾನದ ತೀರ್ಪು ಪಡಿತೀರಿ ಬೆಳವಾಯಿ ಪೆರೋಡಿ ಗುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟರ್ನ 2ನೇ ನಂಬರ್ ದೇರ್ಲು ಕಂಗ್ರಾಚುಲೇಷನ್ ಎರ್ಲನ ಪುದರ್ ಒಂದು ಬೊಲ್ಲೆಲ್ಲ ಒಂದು ಪಾಂತೆಲ್ಲ ಇನ್ನು ನಮಕ್ ಫಸ್ಟ್ ಬರ್ತದಂಡ 11.41 ಪಾರ್ದಂಡ 11.41 ಫಸ್ಟ್ ಬರ್ತದಂಡ ಏತ್ ಮೆಡಲ್ ಅಂಡ್ ಸರ್ ಇಡೀಗ ಮೂಜಿ ಫಸ್ಟ್ ಹ್ಯಾಂಡ್ ಮೂಜಿ ಸೆಕೆಂಡ್ ಹ್ಯಾಂಡ್ ಈ ವರ್ಷದ ಕೂಟೋಡು ಪೂರಾ ಕಂಬಳಡ್ಲ ಇಂಗ್ಲೆಗ್ ಫಸ್ಟ್ ಫೈನಲ್ ಬೈದ ಮೂಜಿ ಫಸ್ಟ್ ಆತನ ಮೂಜಿ ಸೆಕೆಂಡ್ ಆತನ ಆನಂದ್ ರಕ್ಷಿತ್ ಶೆಟ್ರು ಖುಷಿ ಒಂದುಂಡು ಮೆಡ್ಲ ಒಂದು ಮಾತ ಕಂಬಳ ಫೈನಲ್ ಪೋತೆಂಕ ಮಾಡಿ ಸೆಕೆಂಡ್ ಎತ್ತಿನಿ ಇನ್ನು ಫಸ್ಟ್ ಬರ್ಪ ರೇಸ್ ಎತ್ತಿನಿ ಎಂಕ ನೇಪೋಲ ಮೇ ಗಿಡ ಅಂತಿನ ಇನ್ನು ಇತ್ತೆ ಸಾಲು ಮೇ ಬುಡಿಯ ಆಯನ ಗಿಡ ಆಯ್ನ ಮೈ ಫೈನಲ್ ಮೀನ ಗಿಡ ಆಯ್ತಾನ ಆಯನ ಬಿಡ್ತಾನ ಇಂಚಿ ನಿಂಬೆನ ಬಿಡ್ದು ಬೊಲ್ಲನ ಗಿಡ ಆಯ್ನ ಟೈಮಿಂಗ್ ಸೆಟ್ ಆಯ್ತಾನ ಸರಿ ಓಕೆ ಕಂಗ್ರಾಚುಲೇಷನ್ ಆಲ್ ದಿ ಬೆಸ್ಟ್.